ಕೆಲವರಿಗೆ ಬ್ರ್ಯಾಂಡ್ ತೀಯರ್ ತೋಜುನ? ತೋಜಿ. ಕರ್ನಾಟಕದಲ್ಲಿ. ಕನ್ನಡಕ ಕಂಚತ್ತು ಇಂಚಿ ತೋಜೊಂದು ಇಂಚಿ ಬರುತ್ತಿಂಚಿ. ಒಂದೊಂದು ಬರತ್ತೆ. ಪಿರೋ ಬತ್ತೂಪೆ. ಫಲ್ನಿಗೆ ಏತ? ಏತೈಕ್ ರಡ್ಡರ ಲಕ್ಷಣ. ಕರೆಕ್ಟ್ ಗೆಸ್. ಎನ್ನ ಮಗಟಲ್ಲುಂಡು ಸಿ ಒಂಜಾರು ಲಕ್ಷ ಉಂಟು. ಒಂದು ಇದು ಯಾನು ತೂತೆ ವಿಡಿಯೋ. ಲ್ಯಾಕ್ ಮಿತ್ ಎಂಕಲ್ ಮೇಂಟೈನ್ ಮಾಡ್ಕೊಂಡು ಪೋಪ. ಬಿಗ್ ಬಾಸ್ the video ತೂತೆ. ಹ್ಮ್, ತೂತಾರ? ಯಾನ್ ತೂತಿಜಿ ನಾನು. ಅತಿ ಇರ್ನ. ಎನ್ನ ನ್ಯಾಚುರಲ್ ಅವಲ ಎನ್ನ ನಕಲ್ ಹಾಕಿ ನಾನು. ಅದು ಕೊಡು ಇರ್ನ ನಾಯಿದ ಹ್ಮ್? ನಾಯಿದ ನಾಯ್ದ ತುಂದು ಪೂ ಗರಿ. ಹತ್ತು ಹತ್ತು ಗೊತ್ತಾಣೆ ಎಂಕ್ ಇರ್ನ ಇಂದೆತ್ತ ತೂತೆ ಕೆಲ ವಿಡಿಯೋ ಉಲ್ಲೇರು. ನಮ್ಮ ನಮ್ಮ. ಇರ್ ಇರ್ ನಾಯಿ ಇಂದು ಉಂದು. ಹ್ಮ್, ನಾಯಿ ಅವು ಇಲ್ಲ ಉಂಡು. ಮತ್ತೆ ಐಕೆ. ಎತ್ ಅವು 100 ಕೋಟಿ ಮುಟ್ಟ ಆಗ್ತದೆ ನಾಯಿ. ಇರ್ ವಿಡಿಯೋ ತೂದು ಬೈದಿನಿ ಅಂದ ಅಜಂತ. ಹೆಚ್ಚು ಮಾರೆ ಎನ್ನ ನಕಲ್ ಹಾಕುತ್ತಿದ್ದೆ ಅಂದವಲ್ಲ ಯಾನ್ ಎರಡನ ಪಂತಿನೇನು. ಓಲ ಒಂದು ಬುಡಿ. ಇರ್ನ. ನಿಕ್ಲೆಗ್ ಅವು ಗೊತ್ತಾಪುಜಿ, ಬುಡಿ ಬುಡಿ ಅವು ಕೋಟಿ ಅವು ಲ್ಯಾಕ್ ಮಿತ್ತದ ಪುರ. ಡ್ರೆಸ್ಗೆ ಈತ್ ಖರ್ಚು ಮಾಡ್ಕೊಡು ನಾಂಡ ವೈಟ್ ಬತ್ತಿ ನೀರು. ಸ್ಕೂಟರ್. ಬೊಕ್ಕ ಆತ್ ಲ್ಯಾಕ್ ಖರ್ಚು ಮಲ್ಪುನ ಗೀರ್ ಕೇನ್ವರ ಮಾರೆ. ಅದೇ ಬಸ್ ಬತ್ತಿ. ಒಂಜಿ ಬಸ್ ಅತ್ತು ಸಿಟಿ ಬಸ್ ಇತ್ತು ಮಾರೆ ಆಯ್ತು. ಇಲ್ಲ ನಾಯಿನ ಬರ್ತಾರೆ ಆವಡು ಯಾನ್ ತೂತೆ ಈ ವಿಡಿಯೋ ಒಂಜಿ ಪೀಸ್ ತೂದಿತ್ತೆ ದೇವರ ಎತ್ತಾವಡು ಅಂಚೇನೆ ಇಂದೇನು ತೂನಗನೆ ಗೊತ್ತಾಪುಂಡು ಒಂದು 350. ರಡ್ಡರ್ ಸಾರ. ಎರಡು ಸರ್ ಸರ್ ಈ ರೇಟ್ ಬತ್ತಂಡು. ಹ್ಮ್, ಬೊಕ್ಕ ಮುನ್ನೂತ್ತ ಆತ್ ಕಮ್ಮಿ ಜಪ್ಪುನ ಗೆಂಚ. ಅವ Pure Basti with Manju Rai.